ಶ್ರೀಮತಿ ವಿದ್ಯಾಶ್ರೀ ಎಸ್ ಶೆಟ್ಟಿ, ಡಾಕ್ಟರ್ ಎಸ್.ಆರ್. ವಿಘ್ನರಾಜ ಬೊಕ್ಕ GBS ಉಲ್ಲಾಲ್ ಮೊಕಲಿನ ಮಾರ್ಗದರ್ಶನೋಡು ಕೇವಲ ರಡ್ಡೇ ದಿನೊಟ್ಟು ತುಳು ಲಿಪಿನ ಕಲ್ತದು ತುಳು ಲಿಪಿನ ಅರೆತ್ತು ಬರ್ತಿನಾರು. ಕರಿನಾ ಜೂನ್ 2013 ತುಳುನಾಡ ಟ್ರಸ್ಟ್ ಕುಡ್ಲ ಬೊಕ್ಕ ತುಳು ಸಾಹಿತ್ಯ ಅಕಾಡೆಮಿದ ನೀರೆಲೆಡು ತುಳು ಲಿಪಿತ ಕ್ರಾಂತಿದ ಕಜ್ಜೊಗು ಪಜ್ಜೊದಿಯರು ಪೂರ ನಮೂನೆದ ತುಳು ಅಕ್ಷರಗಳನ್ನು ಅಧ್ಯಯನ ಮಲ್ತಿದ್ದೇರು. ತುಳುಲಿಪಿ ಪೂರ್ಣಿಮಾ, ತುಳುಲಿಪಿ ಸ್ಪರ್ಧೆ ಪೂರ್ಣಿಮಾ ಪ್ರಥಮ, ದ್ವಿತೀಯ ಸೌಮ್ಯ, ಸೌಮ್ಯ. ಮತ್ತೆ ವೇದಿಕೆ ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇದ್ದೇವೆ. ನೃತ್ಯ ಕಾರ್ಯಕ್ರಮವನ್ನು